ಇಂಚನೆ ಮಸ್ತ್ ದಿನಾಡು ಏನು ಲೈವ್ ಒಂಜಿ ಮಲ್ಪಂದೆ ಪಂಡ ಸುಮಾರು ದಿನಾಡು ಪಂಡ ಲೈವ್ ಅಂಡ ದೈತಲ್ಲ ಒಂಜಿ ವಿಷಯ ಇತ್ತಿನ ಮಾತ್ರ ನಮಕ್ ಬರೋಳಿಂದ ಆಲೋಚನೆ ಮಂತುತ್ತೆ ಪಂಡ ಕೆಲವು ಕಂಟೆಂಟ್ ಮುಖಾಂತರ ಎಂಕ್ಲ ಬರ್ತೊಂದುಪ್ಪುವ. ಸೊ ಇತ್ತೇನಿ ಫಸ್ಟ್ ಟೈಮ್ ಲೈವ್ ಒಂಜಿ ಮಲ್ತೊಂದಿಲ್ಲ ದಂಡ ಇನ್ನೊಂಜಿ ಸಬ್ಸ್ಕ್ರೈಬರ್ಗೆ ಒಂಜಿ ಆಯ್ದು ಪನ್ಕಂದು ಪಂಡದು ಪಂಡ ಇನಿ ಒಂಜಿ ಚೂರು ಪುರ್ಸೋದುತ್ತುಂಡು ಸಾಟರ್ಡೆ ಆತ ಫ್ರೀ ಅದುಲ್ಲ ಎಂಕ್ಲ ಕೊಂಚದು ಅದು ಏರು ಪೂರ ಒಳ್ಳೆರನ್ ತುಕ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ನಾಗ್ಲಿ ಅದ ಬಂಗು ಮುಖೆಂಚಂದ್ ಪಂಡ ನನ್ನತ್ತ ಒಂತ ದಿವಸಲೇನೆ ಪಂಡ ಏನೊಂಜಿ ಪೇಮೆಂಟ್ ಬರೀರ ಅವಳೊಂಜಿ ಮಸ್ತ್ ಖುಷಿ ಉಂಡು. ಸೊ ಸತತವಾದ ಪ್ರಯತ್ನ ಮಲ್ತೋದುತ್ತೆ ಯೂಟ್ಯೂಬ್ಡು ಪಂಡ ವೀಡಿಯೋಸ್ ಪಾಡ್ದು ದೈತಲ್ಲ ಒಂಜಿ ವೀಡಿಯೋದ ಉದ್ದೇಶದಾಯ್ತು ಪಂಡ ನಮಕ್ ನಮ್ಮನ ಒಂಜಿ ಮನಸ್ಸೊಂಜಿ ಕ್ಲಿಯರ್ ಅದು ಪಡು. ಸೊ ನಮಕ್ ಇರುತ್ತೇನು ಟೆನ್ಷನ್ ಉಪ್ಪುನಾಗ ಆಯ್ತಲ್ಲ ಒಂಜಿ ಕಂಟೆಂಟ್ ಮುಖಾಂತರ ಅಂಚೆಂಚ ಒಂದು ಪಾಡ್ದನಾಗ ನಮ್ಮನ ಮೈಂಡ್ ಕ್ಲಿಯರ್ ಆಪಣ ಇದಕ್ಕೋಸ್ಕರ ಏನು ಮಲ್ತೊಂದುಪ್ಪೆ ಮುಖ ಎಲ್ಲಿ ಪ್ರಯತ್ನ ಆಯ್ತಂಡ ಆ ವಿಡಿಯೋದ ಮುಖಾಂತರ ಚೂರು ಅಮೌಂಟ್ಲ ಬರೋದುಪ್ಪುಂಡು. ಸೊ ಅಂಚಾದ ಅವೊಂಜಿ ಮಸ್ತ್ ಖುಷಿ. ಸೊ ನಿಗ್ಲೆಲ್ಲ ಅಂಚನೆ ಕೆಲವೊಂದು ಸರ್ತಿ ನಿಗ್ಲೆ ಜಾಸ್ತಿ ದೈತಾನ್ಲ ಒಂಜಿ ಟೆನ್ಷನ್ ಪೂರ ಉತ್ತಂಡ ಇಂಚನೆ ತಮಾಷೆಗೆ ಅದು ಒಂಜಿ ಮಲ್ಪುಲೆ ಅಪ್ಪ ನಿಗ್ಲೆಲ್ಲ ಒಂಜಿ ಖುಷಿ ಅದು ಆ ಮನಸ್ಸು ಒಂಚೂರು ರಿಲ್ಯಾಕ್ಸ್ ತಿಕ್ಕೊಂಡು. ಸೊ ಅದಕ್ಕೋಸ್ಕರ ಏನು ಮಲ್ತೊಂದುಪ್ಪೆ. ಸೊ ದಯಪಂಡ ಈ ಕೆಮ್ಮಾರ ಪೂರ ಉಂಡದ ನಿಗ್ಲೆ ಖಂಡಿತ ಬದಲು ಮೋಸ ಮಲ್ಪಂದು ಇದು ನಿಗ್ಲೆ ಬೇತ ಜನತೊಟ್ಟಿಗೆ ದೈತಲ್ಲ ಮಲ್ಪೆಂದುತ್ತನ ಆಗ್ಲೇ ಸರಿ ಅಬ್ಜಿ ಇದೇ ಒಂಜಿ ವೇಳೆ ನಮಕ್ ಅದನ್ನ ವೀಡಿಯೋ ಅತ್ತನದೆಲ್ಲ ಮಲ್ಪೊಂದುತ್ತನ ಕೆಲವುದಾಗಲೇ ಇಂಟ್ರೆಸ್ಟ್ ಪೂಜಿ. ಸೊ ಆಗ್ಲದೈತೆ ಮನ್ಪಿರಂಡ ಆಗ್ಲೇ ಇಂಟ್ರೆಸ್ಟ್ ಇಜ್ಜಂದೆ ನಮ್ಮ ಆಗ್ಲೇ ಒಯ್ತಂದು ಬೋದಂದು ಪೋಡಾಬನು ಇತ್ತೆ ಅಂದರೆ ಯಾಂದಾಯ್ತು ಮನ್ಪೆಂಡ ಯಾನ್ ಓನ್ ಅದು ಕೆಲವೊಂಜಿ ಕಂಟೆಂಟ್ ಪೂರ ಮಲ್ಪೆ ನಾನು ಇಂಕೊಂಜಿ ಒಂಜಿ ಇಷ್ಟವು ಅದಕ್ಕೋಸ್ಕರ ಏನು ಮಲ್ತೊಂದಿಲ್ಲ. ಸೊ ಮಾತ್ರಗಳು ಇಷ್ಟ ಆವಡೊಂದು ಇಜ್ಜಿ ಒರಿಯೊರೆಗೆ ಒಂಜೊಂಜಿ ಸಬ್ಜೆಕ್ಟ್ದ ಮುಖಾಂತರ ಆಗಲೇ ಸಬ್ಜೆಕ್ಟ್ ಇಷ್ಟಪಡು ಕೆಲದಾಗಲೇ ಕೆಲಸ ಮನ್ಪಿರ ಇಷ್ಟಪಡು ಕೆಲದಾಗಲೇ ಬೇಲೆ ಮನ್ಪಿರ ಇಷ್ಟಪಡು ನಾನಾ ರೀತಿಯ ಒರಿಯೊರೆಗೆ ಒಂಜೊಂಜಿ ರೀತಿಯ ಇಷ್ಟಪಡು ನಮಕ್ ಹೂವು ಇಷ್ಟ ಉಂಡ ಐನ ಪ್ರಕಾರ ನಮ್ಮ ಮಲ್ತೊಂದು ಕೂಡ ಇಟ್ಟು ಸಕ್ಸಸ್ ಖಂಡಿತ ಬದಲ ತಿಕ್ಕೊಂಡು ತುಲ ಇನಿ ಸಾಧಾರಣ ಒಂಜಿ 1.5 ವರ್ಷದ ಏನು ಮಲ್ತೊಂದಿಲ್ಲ. ಓಹೋ ಹಾಂ ಬಾಪುಣ ಆಯ್ತು ಮಗಲ್ಲ ಎತ್ತಂದಿಲ್ಲ 1 ನಿಮಿಷ. ಸೊ ಅಂಚೆ ಪೂರ ಸಂಗತಿ ಆದುತ್ತಂಡೆ ಪಣದಲ್ಲಿ 1.5 ವರ್ಷದ ಏನು ಸತತವಾದ ಪ್ರಯತ್ನ ಮಲ್ತದು ಐನ ಐಟ್ ಒಂಚೂರು ಪೇಮೆಂಟ್ ಬರ್ತನೆ ಪಂಡ ಮಸ್ತ್ ಖುಷಿ ಅಣ್ಣಂಗೆ ಪಂಡ ಒಂಜಿ ನಮ್ಮ ಓವೇ ಒಂಜಿ ಪ್ರಾಡಕ್ಟ್ ಅತ್ತನ ನಮ್ಮ ದೈತನ ಒಂಜಿ ಕೆಲಸ ಮಲ್ತದು ನಮ್ಮ ಏನು ಮಾರಿ ಅಂಡ ಅತ್ತನ ನಮಕು ಕೃಷಿ ಅದನ್ನ ಫಲ ಬತ್ತಂಡ ನಮ್ಮ ಕೈಟ್ ಮಸ್ತ್ ಖುಷಿ ಆಗ್ಬಿಡು ಅಂಚನೆ ಈ ಒಂಜಿ ಯೂಟ್ಯೂಬ್ದ ಮುಖಾಂತರ ಹೆಂಗೆ ದಾನ ಅದನ್ನು ಪಂಡ ತುಲೆ ಮುರಣಿ ಇದಕ್ಕೆ ವೀಡಿಯೋ ಪಾಡದು ₹1 ₹2 ₹10 ಇಂಚ ಬತ್ತದ ಒಂಜಿ ಅಮೌಂಟ್ ಬತ್ತುತ್ತಂಡು. ಸೊ ಆ ಅಮೌಂಟ್ ಬತ್ತನಿದ್ದಾರೆ ಮಸ್ತ್ ಖುಷಿ ನಂಗೆ. ಸೊ ಇಂಚನೆ ಸತತ ಪ್ರಯತ್ನ ಮಲ್ತದ ಒಂಜಿ ಅವು ಬತ್ತನತ್ತ ಅಂಚನೆ ಇದು ನೆಕ್ಸ್ಟ್ ಒಂಜಿ ಪೇಮೆಂಟ್ ಬರೆಯೋರು ಒಂಜಿ ಚೂರು ಟೈಮ್ ಉಂಡು. ಸೊ ಐಕ್ಯತೆ ಕಾತೋ ಒಂದು ಉಲ್ಲೇನು ಐಕ್ಯ ಕೆಲವು ಕಂಟೆಂಟ್ ಪೂರ ಮಲ್ತೋಂದು ಉಪ್ಪುಬೇನು. ಸೊ ಇಂಚ ಪೂರ ಮಲ್ತನಾಗ ನಮ್ಮನ ಮೈಂಡ್ ಒಂಚೂರು ಒಂಥರ ರಿಲ್ಯಾಕ್ಸ್ ಆಗ್ಬೋದು ನನ್ನ ದಾಯ್ತ ಮಲ್ಪಗ ಎಂಚಿನ ಕಂಟೆಂಟ್ ಮಲ್ಪಗ ನನ್ನ ರೀತಿಲಿ ಎಂಕಲ ಉಳ್ಳ. ಸೊ ಎನ್ನೊಟ್ಟಿಗೆ ಮಾತೆಲ್ಲ ಬರ್ಪೇರಿ ಎನ್ನ ಮಿಸ್ಸಸ್ ಆಡು ಎನ್ನ ಮಗಳಾಡು ಪೂರ ಜನ ಸೇರ್ದು ಮಲ್ಪು ಎಂಕಲ. ಪಂಡ ಮಿಸ್ಸಸ್ನ ಸಿಕ್ಕಾಪಟ್ಟೆ ಸಪೋರ್ಟ್ ಉಂಡು ಇತ್ತೆಲ್ಲ ಚೂರು ಬಿಸಿ ಇಲ್ಲ ಅರದ ಎಂಡ ಮಗ್ಗಲು ಎಲ್ಲೇ ಅದು ಉಪ್ಪುನಾಗ ಆಲನವೇ ಬೇಲೆ ಪೂರ ಆಪುಂಡು ಅಂಚದ ಆಲೆಗ್ಲ ಎನ್ನೊಟ್ಟಿಗೆ ವೀಡಿಯೋ ಬರ ಮನ್ಪಿರ ಆಪುಜಿ. ಸೊ ಕಂಟೆಂಟ್ ಎಡ್ಡೆಡ್ಡೆ ಕೊರಡು ಒಂದು ಆಲೋಚನೆ ಮಂತದ್ದು. ಸೊ ಟೈಮ್ ತಿಕ್ಕುಜಿ ಅಂಚೆ ಪೂರ ಸಂಗತಿ ಉಂಡು. ಸೊ ನನಲ ಅಂಚನೆ ಎಂಕಲ ಎಡ್ಡೆಡ್ಡೆ ರೀತಿ ಕೊರ್ಪ ಎಂಕಲ ಇನಿ ಒಂಜಿ ದಾಯ ಏದಂಡ ಮಸ್ತ್ ದಿನ ಅಂಡ ಲೈವ್ ಬರಂದೆ. ಸೊ ಲೈವ್ ಬತ್ತನ ಉದ್ದೇಶ ಅಂಚದಂಡ ಕೆಲವು ಸರ್ತಿ ಲೈವ್ದ ಮುಖಾಂತರ ಬರ್ತದೆ ಕೆಲವುದಾಗಲೇ ಜಾಸ್ತಿ ರೀಚ್ ಆಗ ನಮ್ಮ ಅಂದು ಇದು ವೀಡಿಯೋಡು ನಮ್ಮ ಪಾತ್ರ ಎಡಿಟ್ ಮಂತ್ ಪಾಡಿರಪಡು ಎಟ್ಟು ನನ್ನ ನಮಕು ಎಡಿಟ್ ಇಜ್ಜಿ ಡೈರೆಕ್ಟ್ ಪಂಡ ನಮ್ಮ ದಾಯ್ತ ಪನ್ಪನ ಅವೇ ನಮ್ಮ ಅವು ಪಬ್ಲಿಷ್ ಒಂದು ಪಂಡು. ಓ ದೇವ ಇಂಚೆ ಪೂರ ಸಂಗತಿ ಯಾವ್ದು ಇನ್ನಿತುಲೆ ಟೈಮ್ ಇತ್ತೆ
ಒಂಬರ ಗಂಟೆ ಆವೊಂದುಂಡು. ಸೊ ಒಂಜಿ ಎಲ್ಲೊಂಜಿ ಪ್ರಯತ್ನ ದಾಯ್ತ ಪೂರ ಆತನ ದಾನ ಸಂಗತಿ ಪಂಡದು. ಬಂಗ್ಲ ಬೊಬ್ಬಾಡನಲ್ಲ ಲೈವ್ ಎಲ್ಲ ಜೋ ಒಂಜಿ ಜನ ಒಂಜಿ ಈತ ಸಬ್ಸ್ಕ್ರೈಬರ್ ಇರ್ತದೆ 4 ಜನ ತೀಯರು ಮುಕ್ಕ ಪಂಡ ಒಂಜಿ 2 ಜನ ಮಾತ್ರ ಪಂಡ ಅವೇ ಕಂಟೆಂಟ್ ಎಡ್ಡೆ ಕಂಟೆಂಟ್ ಕೊರ್ನ ಖಂಡಿತ ಮಾತ್ರ ತೂಪೆರು ಕಂಟೆಂಟೇ ಕರೆಕ್ಟ್ ಜನಕ್ಲೆಗ್ ಮಲ್ಲ ಒಂಜಿ ಇಂದು ಬರ್ಪ ರೀಚ್ ಪೋಪುಜಿ ಆಳ್ನ ತೊಂದರೆ ಅಜ್ಜಿ ಎಂಚಂದ ಪಂಡ ನಮ್ಮನ ಪ್ರಯತ್ನಗೂ ತಕ್ಕ ಮಟ್ಟದ ಒಂಜಿ ಪ್ರತಿಫಲ ಉಂಡೇ ಉಂಡು. ತೋಯ್ತದಲ್ಲೇ ಮುರಣಿದ ಒಂದು ದೆತ್ತ ಪೇಮೆಂಟ್ ಬರ್ತದೆ ಆಯ್ತು ಬುಕ್ಕದ ತುಲೆ ನೆಕ್ಸ್ಟ್ದ ಒಂಜಿ ಪೇಮೆಂಟ್ ಬರೋದುಂಡು. ಸೊ ಇಂಚ ಪೂರ ಒಂಜಿ ಎಂಕ್ಲೆ ಒಂಜಿ ಇಂದು ಆತಂಡು ಅದ ಬಂಗು. ಸೊ ಒಂಚ ಪೂರ ಸಂಗತಿ ಆದ ಇನ್ನೀತುಲೆ ಎಂಕ್ಲ 9 ಗಂಟೆ ಇಂದು ಮಲ್ತ ಪ್ರತಿ ಒಂಜಿ ಯೂಟ್ಯೂಬರ್ಲ ಚೂರು ಚೂರು ಲೈವ್ ಬರ್ತದ ನೆನಪುಂಡ ಆಗ್ಲಿಗೆ ಈ ಅವರ್ಸ್ ಉಂಡು ಅದ ಚೂರು ಕೌಂಟ್ ಆಪುಂಡು ಇಜ್ಜಿನ ಅವರ್ಸ್ ಕಮ್ಮಿ ಒಂದು ಬರೋದುಂಡು. ಇತ್ತೆ ಎನ್ನವು ಲಂಚನೆ ಕೆಲವು ದೆಟ್ಟು ಅವರ್ಸ್ ಡೌನ್ ಆಗುದುಂಡು ಬುಕ್ಕಚ್ಚನೆ ಸಾಧಾರಣ ಒಂಜಿ ಸಬ್ಸ್ಕ್ರೈಬರ್ ಒಂಜಿ 5 ಜನ ಲೆಫ್ಟ್ ಆತೇರು ಪಂಡ ಅವು ಸೊ ಐಕ್ಯ ಪೂರ ಎಂಚಂದ ನಮ್ಮ ಜಾಸ್ತಿ ರೀಚ್ ಅವಡು ಮುಖ್ಯ ಕಂಟೆಂಟ್ ಪೂರ ಕೊಂತದು ಮಲ್ತನಾಗ ಅವು ಇದು ಪೂರ ಕರೆಕ್ಟ್ ಮನ್ಪೊಳಿ ತುರೆ ಒಂಜಿ ಬೇರೆ ಒಂಜಿ ಆಯ್ ಕಟ್ಬಿಡ್ತಾರೆ ಶ್ವೇತಾ ಅಂತ ಪಂಡದು ಆರೆಗ್ಲ ಥ್ಯಾಂಕ್ ಯು ಅಂದೆ ಬಂದದು ಅದ ಬಂಗು ಅಂದತ್ತ ಬಂಗುಲ ಉಳ್ಳಲ್ಲ ಸೈಡ್ ಇತ್ತರ ಸೈಲೆಂಟ್ ಅಲ್ಲ ಜನಾಲ ಉಪದ್ರ ಮಂತೋ ನುಪ್ಪಾಡು ಅದ ಅಂಚೆ ಬರೋ ಸಂಗತಿ ಆದ್ರೆ. ಸೊ ಇತ್ತೆ ಈ ಒಂಜಿ ಯೂಟ್ಯೂಬ್ಗೆ 2 ವರ್ಷ ಒಂದು ಬರ್ತದೆ ಪಂಡ ಈ ಒಂಜಿ ಚಾನಲ್ಗೆ ಸಾಧಾರಣ ಒಂಜಿ ಜೂನ್ ಏನು ಶುರು ಮಂತುತ್ತೆ 2022 ಅಂತ ತೋಜುಂಡು ಓಕೆ ಅಂದರೆ 2 ವರ್ಷ ಒಂದು ಬರ್ತನಿತ್ತೆ. ಸೊ 2 ವರ್ಷಡು ಸಾಧಾರಣ ಒಂಜಿ 72,000 ಸಬ್ಸ್ಕ್ರೈಬರ್ನ ಯಾನು ಪಡೆ ಒಂದೆ. ಸೊ ಅಂಚಾದು ನನ್ನ ಒಂತೆ ಉಳ್ಳ ಆಯ್ನ ಪಂಡ 1 ಲಕ್ಷ ಸಬ್ಸ್ಕ್ರೈಬರ್ ಆಯಾರ. ಸೊ ಐಕ್ಕೋಸ್ಕರ ಪ್ರಯತ್ನ ಮಲ್ತೊಂದುಲ್ಲೆ ಟೋಟಲ್ ಅದು ಎಂಚ ಟೋಟಲ್ ಅದು ಪಣಿರ ಪೋಂಡ ಒಂಜಿ ನಮಕೊಂಜಿ ಇಂಟ್ರೆಸ್ಟ್ ಆತಿ ಪಂಡ ಇಂಚಿನ ಒಂಜಿ ಒವೇ ಮಾಡಿ ಒಂಜಿ ಕೆಲಸ ನಾವು ಆ್ಯಕ್ಟಿವ್ ಆದ ಉತ್ತನ ನಮ್ಮನ್ನ ಮನಸ್ಸುಂಡು ಅದ ಸಿಕ್ಕಾಬಟ್ಟೆ ಫ್ರೀ ಆದುಕೊಂಡು. ಸೊ ಟೆನ್ಷನ್ ಪುಜಿ ಬೇತೆ ಓಲೆ ಟೆನ್ಷನ್ ಪುಜಿ ಅಂಚೆ ಇಂಚ ಅಂದು ಬೊಕ್ಕ ಕೆಲವು ಸರ್ತಿ ದಾನ ಪಂಡ ನಮ್ಮನ್ನ ಈ ಒಂಜಿ ಕೆಲಸಡೆ ನಮ್ಮ ಬ್ಯುಸಿ ಆಂಡ ನಮಕ್ ಬೇತೆ ಓಲ ಪುಜಿ ಆಲ್ರೆಡಿ ನಮ್ಮ ಒಂಜಿ ಕಂಟೆಂಟ್ ಮಲ್ಪೊಡು ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಅಂತ ಮಲ್ಪ ರೀತಿಯ ನಮಕ್ ಬರ್ಪಣೆ. ಸೊ ಒಂಚನ ಪೂರ ಸಂಗತಿ ಇಣಿತಾವು. ಈತ್ ಸಬ್ಸ್ಕ್ರೈಬರ್ ಇರ್ತದೆ ಒಂಜಿ ಜನ ಮಾತ್ರ ಒಂಜಿ ಜನ ಉಳ್ಳೇರಿ
ಬಂಗು ಬಂಗೋಲಿ ಎತ್ತೊಂದಿಲ್ಲ ಡ್ಯಾಡಿ ಡ್ಯಾಡಿಂದು ಡ್ಯಾಡಿಗೆ ದಲ ಅಂದು ಇಜ್ಜಿ ಕೆಲಸ ಇಜ್ಜ ಅಂತ ಅಂಚದ ಇತ್ತಂಜಿ ಈ ಒಂದು ಟೈಮ್ ಬಿಡು ಚೂರು ಅಂಕ್ಲ ಒಂಜಿ ಇಂಚನೆ ಪಾತ್ರೆ ಕಂದು ಬರ್ತೇನೆ ಅಂಕ್ಲ ಬಂಗನ ಸ್ವರ ಕೇಂಡು ಬಂಗು ತೊಲೆ 9:35 ನಾನೊಂದು 4 ಗಂಟೆ ಏನು ಲೈವ್ ಉಪ್ಪೇನು ಪಡ ಜಾಸ್ತಿ ಟೈಮ್ ಅಂತೀರ ನೀ ಒರಂಬೆ ಮುಕ್ಕಾಲು ಉಂಟ ತುಕ ಏರಣ್ಣ ಜಾಸ್ತಿ ಜನಕ್ಕಲು ಉಪ್ಪೆರ ದಾನೆ ಸಂಗತಿ ಮಾಡಿದೆ ಇದಾಯ್ತು ಹಂಗ ಆತೇನಾ ಒಂಜೆ ಕಮೆಂಟ ಫೋರ್ ಮೆಂಬರ್ಸ್ ಇತ್ತು 4 ಜನ ಉಳ್ಳೇರಿ ಇತ್ತು 4 ಜನ ಉಳ್ಳೇರಿ ಸೊ 4 ಜನ ಎಲ್ಲ ಯಾರು ಆತ ಜನ ಎಲ್ಲ ಉಳ್ಳೇರತ್ತ ಅಂದ್ ಪಂಡ ರೀತಿಲಿ ಲೈವ್ ಮಂತಂದಿಲ್ಲ ಅದ ಅಂದಾತ ಅವಂಗ 4 ಮೆಂಬರ್ಸ್ ಬರ್ತೀರ ಆಗ್ಲಿಲ್ಲ ತೂಯಿನಾಗ್ಲಿ ಮಾತ ಧನ್ಯವಾದಗಳು ಅದೇ ಆಯ್ತು ನನ್ನ ಪಕ್ಕ ಸಬ್ಸ್ಕ್ರೈಬ್ ಬೇಡ ಪಾತ್ರಿಗ ಅದು ಒಂಚೂರು ಇಂದು ಹಾಕಂದು ಕಾಳಿ ದಂಡ ಇದು ಕಾಳಿ ನಮ್ಮ ಕಂಟೆಂಟ್ ಕಾಳಿ ಮಂತ್ನತ್ತು ಎಷ್ಟೊಂದು ಲೈವ್ ಆದಲ ಉಪ್ಪುಗಾಂದು ಆತಿ ನನ್ನ ಅಭಿಪ್ರಾಯ ಪಣಿರ ಅಭಿಪ್ರಾಯದ ಪಣೋದತ್ತಿನ ಪಣೋಳಿ ವಿಷಯ ತೈಪೋಳಿ ಅದವಂಗೋ ಅಂದತ್ತ ಓ ನಾತೊತ್ತೊಂದು ಕಾಲ್ಲ ಬರ್ತದೆ. ಹಲೋ ನಮಸ್ತೆ ಸವನೇಲಿ. ಬೆಳಿಗ್ಗೆ ಒಬ್ಬರು ಸಾಕು. ಹಾಂ ಒಬ್ಬರು ಸಾಕಲ್ಲ. ಸರಿ ಇಬ್ಬರು ಬನ್ನಿ. ಸರಿ ಸರಿ ಓಕೆ ಓಕೆ. ಕೆಲವೊಂದು ಎಷ್ಟೊಂದು ಕಾಲ್ ಬರ್ತದೆ ಎಲ್ಲದೊಂದು ಪ್ಲ್ಯಾನ್ ಪಂಡ ಎಲ್ಲದ ಬೇಲೆದ ಪ್ಲಾನ್ ಮಂತು ఇప్పుడు ದಯಡ ಎಲ್ಲ ಆದಿತ್ಯವ್ರತ ಕೆಲ ಸರ್ತಿ ಪಣಿರಬ್ಜಿ ಇನ್ನು ಚೂರು ಒಂಜಿ ಚೂರು ಜಾಸ್ತಿ ಇದತನಲ ಪಿದೈ ಪೋದತನಲ ಐನಿನ ಪಾಡೊಂದು ಬರ್ತದೆ ಜಿರ್ತೆ ಅಂಡ ಮುಕ್ಕ ಲೇಬರ್ನಾಗ ಕೆಲ ಸರ್ತಿ ಲಕ್ಕುನ್ನೆ ಜಿರ್ ದಾಂಡ ಸಂಡೇ ಅಂತ ಪಂಡದ ಸುತ್ತ ಅಗ್ಲೇ ನೆನಪು ಅಂತದ ಕಾಲ್ ಮಂತರೀನಿ ಎಲ್ಲ ಎಂಕಲ ಪೋಪ ಅಂದು ಸೊ ಅವಳ ಒಂಜಿ ಆವಡೆ ಆಯ್ತಾ ತುಗಾವುದಾಯ್ತಾ ಇಂಚೂರಿಗೆ ಪಡದು ಎಟ್ಟಿದ್ದ ಕ್ಲಿಯರ್ ಅದು ತೋಜುದುಂಡು ದಾಂಡ ಕೆಲವು ಟೈಮ್ಲ ಲೈವ್ ಪೋದನಗ ಒಂಥರ ಕಪ್ ತೋಜೊಂದುಂಡು ಪಡ ಲೈಟ್ ಪೂರ ಏನು ವ್ಯವಸ್ಥೆ ಮಲ್ತದೆ ಅಂಚಾದೋಸ್ಕರ ತೊಂದರೆ ಅಜ್ಜಿ ಪಡ ನಮಕ್ ಒವ್ವೆ ಒಂಜಿ ಕಂಟೆಂಟ್ ಆವಡು ವೀಡಿಯೋ ಆವಡು
ಕರೆಕ್ಟ್ ಅದು ಕ್ಲಿಯರ್ ಕಟ್ ಅದು ತೋಜಿ ತುಯ್ಯಲ್ಲ ಒಂಜಿ ಮಸ್ತ್ ಎಂದೋ ಅನ್ನುಂಡು ತೋಜಿ ರೆಡ್ಡಿ ಆಗ್ತದೆ. ತ್ರೀ ಮೆಂಬರ್ಸು ಉಳ್ಳ್ಯಾರು. ಓಕೆ, ಕಾಳಿ ಮೂಜಿ ಜನ ನಾವಂಗು ಒಂಜಿ 4 ಗಂಟೆ ಪೋಯ್ತ ಮಂಗು. 4 ಗಂಟೆ ಉಪ್ಪುಗ 4 ಗಂಟೆ ಆಯ್ತು ನಂಜಿ 5 ನಿಮಿಷ ಉಪ್ಪುಗ ಒರ್ಬೆ ಮುಕ್ಕಾಲು ಒಂದು ಬರ್ತದೆ ನಲ್ಪಾಣ ಸಾರಿ. ಏರನ್ಲ ಕಮೆಂಟ್ ಪಾಡ್ಲ ತೂಪೆಂಕಳ ಏತನ್ಲ ಪನ್ಪೆರ ಕೇನ್ ಪೆರದಾಯ ಸಂಗತಿ ನಂಡದು. ಬಂದು ಜೋರು ಬೊಬ್ಬಾಡೋದುಂಡಾರು ಅಗ್ಲ ಅಗ್ಲ ಮೀದಾನಾಗ ಒಂಜಿ ಅಗ್ಲ ಎಲ್ಲಿಯಾಡ ಒಂಜಿ ಬೊಬ್ಬೆ ಆಡಿರೋ ಒಂಜಿ ಇಂದುಂಡು ಅಗ್ಲ ಒಂಜಿ 43 ಜನ ಮಂಗವ. बाबा बुपुने चिल्ला चर्चा की दायते अंते इंचे तगले नेरोंदु लेदु मक्ले पक्काड लाइव पोदु टाइम वेस्ट पंतुंडारंदु
ಸೊ ಫ್ರೆಂಡ್ಸ್ ಇಂಥದ್ಲೇ ಗಂಟೆ ಹೊರಮೆ ಮುಕ್ಕಳ ಅಂದುಂಡು ನಾನು ಎಂಕ್ಲ ಇನ್ನೊಂದು ಕೆಲವು ಕೆಲಸಗಳು ಉಂಡು ಬಂಗನಂಟೆ ಚೂರು ಪಾತ್ರೆ ಉಂಡು ಸೊ ಅದಕ್ಕೋಸ್ಕರ ಇಂಥ ಲೈವ್ ವಿಡಿಯೋಗೆ ಎಂಡ್ ಮಂತೊಂದಿಲ್ಲ ತೂಯಿನಾಗ್ಲಿ ಮಾತ ಎನ್ನ ಕಡೆದು ಒಂಜಿ ಥ್ಯಾಂಕ್ಸ್ ಇಂಚನೆ ಗುಡ್ ನೈಟ್ ನೆಕ್ಸ್ಟ್ ಎಡೆಡೆ ಕಂಟೆಂಟ್ ಮುಖಾಂತರ ಬರ್ಪ ಪಂಡ ಒಂಜಿ ಎಡೆಡ್ಡೆ ಒಂಜಿ ಕಂಟೆಂಟ್ ಕೊಂಡುಡು ನನ್ನ ಪ್ಲಾನ್ ಉಂಡೆಂಗ್ಲ ಮಲ್ತೊಂದಲ್ಪ ದಯಂಡ ಕೆಲವೊಂಜಿ ಎಡ್ಡೆಡೆ ಕಂಟೆಂಟ್ ಮಾತ್ರ ರೀಚ್ ಆಗ್ಬಿಡು ಇದನ್ನೆಲ್ಲ ರೀಚ್ ಆಗಿ ಈಗ 8 ವರ್ಷ ಮಂತನ ಕಾಲೇಜ್ ಎಲ್ಲ ಟೈಮ್ ವೇಸ್ಟ್ ಮಲ್ಪಡಾಗ್ಬಿಡು ಸೊ ಅವು ಅಂಚೆ ಮಲ್ಪಂದೆ ದಾಯ್ತಾಲ ಒಂದು ಎಡ್ಡೆ ರೀತಿಡ್ ತೋಜ್ಪಾಗ ನನ್ನ ರೀತಿಡ್ ಉಳ್ಳ ಎಂಗಳ ಸೊ ಏನಾದ್ರು ಪ್ರಯತ್ನ ಮಲ್ಪಬೇಕಲ್ಲ ತುಕ ಎಂಚ ಪೂರ ಆಪುಡು ದಾನೆ ಸಂಗತಿ ಪಂಡದು ಓಕೆನಾ ಬಾಯ್ ಬಾಯ್ ಇಂತೈಕ್ ಎಂಡ್ ಮಲ್ತಿದ್ದು ಎಂಗಳ